ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ಕೋಶ ಓದೊಡು ದೇಶ ಸುತ್ತೊಡು ಪಣ್ಪೆರು ಹಿರಿಯಕುಲು. ಊರು ಪಂಡಿ ಬೊಕ್ಕ ಆ ಊರುಗೊಂಜಿ ಪುದರ್ ಉಪ್ಪುಂಡು, ಆ ಪುದರ್ದ ಪಿರ ಒಂಜಿ ಕತಲ ಉಪ್ಪುಂಡು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗಿಡು ತುಳು ಮಣ್ಣದ ಊರುಲೆನ ಸ್ಥಳ ಪರಿಚಯ ಮಲ್ತೊನ್ಗ. ಸುರುಕಾದು ತುಳುನಾಡು. ಈ ನಮ್ಮ ಪೆರ್ಮೆದ ತುಳು ಮಣ್ಣುಗು ತುಳುನಾಡಂದು ಎಂಚ ಪುದರ್ ಬತ್ತಂಡು ಪಣ್ಪಿನೆಕ್ ಮಸ್ತ್ ಭಿನ್ನಾಭಿಪ್ರಾಯಲು ಉಲ್ಲ. ತೌಳವ ವಂಶದ ಅರಸರು ಆಳೊಂದುತ್ತಿನ ವೇಳ್ದಾತ್ರ ಈ ಪುದರ್ ಬತ್ತನಂದು ಪಣ್ಪಿನ ಒಂಜಿವಾದ. ಅಂಚನೆ ಘಟ್ಟದ ತಿತ್ತದ ಮೆದು ಪ್ರದೇಶ ಈ ತುಳು ಮಣ್ಣು ಆಯ್ನೆವಿಡಾತ್ರ ಇಂಚ ಪುದರ್ ಬತ್ತನಂದು ಪಣ್ಪಿನ ಒಂಜಿವಾದಲ ಉಂಡು. ತುಳು ಮಣ್ಣದ ಮಲ್ಲ ಪೇಂಟೆ ಕುಡ್ಲ. ತುಳುವೆರು ಮಂಗಳೂರುನು ಕುಡ್ಲ ಅಂದಲ ಪಣ್ಪಿರು. ನೇತ್ರಾವತಿ ಬೊಕ್ಕ ಪಾಲ್ಗುಣಿ ತುದೆತ ಸಂಗಮ ಸ್ಥಾನ ಪಂಡ ರಡ್ಡು ತುದೆಕುಲು ಕೂಡುನ ಜಾಗ ಉಪ್ಪು ನೇಟಾತ್ರ ಕುಡ್ಲ ಪಣ್ಪಿನ ಪುದರ್ ಬೈದಿಲು. ಕುಡ್ಲನು ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ರೀತಿಡು ಲೆಪ್ಪುವೆರು. ಬ್ಯಾರಿ ಭಾಷೆಡು ಮೈಕಾಲ ಪಂಡದು, ಕೊಂಕಣಿ ಭಾಷೆಡು ಕೊಡಿಯಾಲ ಪಂಡದು, ಅಂಚನೆ ಕೇರಳದ ಮಲಯಾಳಿಲು ಮಂಗಳಾಪುರಂ ಪಂಡದು ಲೆಪ್ಪುವೆರು. ಮಂಗಳಾದೇವಿ ದೇವಸ್ಥಾನ ಇತ್ತಿನೇಟಾತ್ರ ಈ ಊರುಗು ಮಂಗಳೂರು ಪಂಡದು ಪುದರ್ ಬೈದಿನ ಪಣ್ಪಿನ ವಾದಲ ಉಂಡು. ಪುತ್ತೂರು ದುಂಬತ್ತ ಬ್ರಿಟಿಷರ್ನ ಕಾಲಡು ಆಳ್ವಿಕೆ ಮಲ್ತೊಂದುತ್ತಿನ ಕೊಡವ ಅರಸೆ ಪತ್ತೂರು ಕೊಂಡಲ ಪುತ್ತೂರು ಕೊರೆಯಂದು ಪಂತಿನ ಪಾತೆರ ಇನಿಕ್ಲ ಜನಮಾನಿಲೆನ ಮದ್ಯಡು ಉಂಡು. ಈ ಒಂಜಿ ಪಾತೆರನೇ ನಮಕ್ ಪುತ್ತೂರುದ ಮಹತ್ವನು ತೆರಿಪ ಉಂಡು. ಪುತ್ತೂರು ಪಣ್ಪಿನ ಪುದರ್ದ ಪಿರವು ಒಂಜಿ ಕತೆ ಉಂಡು. ಆ ಕಾಲಡು ಬಂಗ ಅರಸರ್ನ ರಾಜಧಾನಿ ಆದತ್ತಿನ ಈ ಊರುದ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪಿರವು ಒಂಜಿ ಕೆರೆ ಕಟ್ಟನಗ ಕೆರೆಟ್ ನೀರು ಬರಂದೆ ಪೋಂಡು. ಅಂಚ ಊರುದ ಕಲೆಗು ಆ ಕೆರೆತ ಜಾಗುಡೆ ಅನ್ನ ಸಂತರ್ಪಣೆ ಕೊರಿಯರು. ಜನಕುಲು ತೃಪ್ತಿಡು ಉಂಡುದು ಲಕ್ನಗ ಕೆರೆತ ನೀರ್ಲ ಉರ್ಕಾದು ಕೆರೆದಿಂಜಿಡು. ಅಂಚ ಅನ್ನ ಸಂತರ್ಪಣದ ನುಪ್ಪು ಮುತ್ತಾದು ಆ ಕೆರೆಟ್ ಬುಳೆಂಡು ಪಣ್ಪಿನ ಕತೆ ಉಂಡು. ಮುತ್ತು ಬುಳೆಯಿನ ಊರು ಕ್ರಮೇಣ ಮುತ್ತೂರು ಆದು ಪುತ್ತೂರು ಆದು ಬದಲಾಂಡು. ಉಡುಪಿ ತುಳುವೆರು ಉಡುಪಿನ ಒಡಿಪು ಪಂಡದು ಲೆಪ್ಪುವೆರು. ಒಡಿಪು ಪಣ್ಪಿನ ಪುದರು ಮಲ್ಪೆ ಒಡಮಂಡೇಶ್ವರ ದೇವಸ್ಥಾನೋಡ್ದಾತ್ರ ಬತ್ತುಪ್ಪು ಪಣ್ಪಿನ ವಾದಲ ಉಂಡು. ಅಂಚನೆ ಗುಡ್ಡದ ರೆಡ್ ಮೈಕ್ಲ ಒಟ್ಟು ಸೇರ್ತು ಇಳಿಜಾರಾದು ಪುನ ನೀರು ಒಸರ್ದು ಒಡ್ಡುದು ಪೋಪುನ ಜಾಗೆಗು ಒಡಿಪು ಪಂಡದು ಪುದರ್ ಬತ್ತಂಡು ಪಣ್ಪಿನ ವಾದಲ ಉಂಡು. ಶಾಸನಲೆಡು ರಜತ ಪೀಠ ಪಂಡದ್ಲ ಪುದರ್ ಉಂಡು. ಉಡುಪಿದ ಮೂಲ ದೇವರು ಚಂದ್ರಮೌಳೇಶ್ವರನ ಸ್ಥಳ ಪುರಾಣದ ಪ್ರಕಾರ ಚಂದ್ರೆ ತನ್ನ 27 ಜನ ರಾಣಿಯರ್ನ ಒಟ್ಟುಗು ಈಶ್ವರನ ತಪಸ್ಸು ಮಲ್ತದು ಶಾಪ ವಿಮೋಚನೆ ಮಲ್ತೊನ್ನ ಜಾಗ ಉಂಡು. ಅಂಚಾದು ಸಂಸ್ಕೃತ ಪದ ಉಡುಪ ಪಂಡ ನಕ್ಷತ್ರಲೆನ ಗುರ್ಕಾರೆ ಪಣ್ಪಿನ ಅರ್ಥೊಡು ಉಡುಪಿ ಪಂಡದು ಪುದರ್ ಬತ್ತಂಡು ಪಣ್ಪಿನ ಕತೆ ಉಂಡು. ಉಡುಪಿಡು ಆರಾಧನೆ ಶ್ರೀ ಕೃಷ್ಣದೇವರೆಗಾಂಡಲ ಚಂದ್ರಮೌಳೇಶ್ವರ ಇನಿಕ್ಲ ಪ್ರಮುಖ ದೇವರು. ಉಡುಪಿಗು ಪೋದು ಬರ್ಪಿನಗಲು ಚಂದ್ರಮೌಳೇಶ್ವರನು ದರ್ಶನ ಮಲ್ತಜಿಡ ಅಕಲೆನ ದರ್ಶನ ಅಪೂರ್ಣ ಪಣ್ಪಿನ ನಂಬೊಲಿಕೆ ಇನಿಕ್ಲ ಉಂಡು. ಕುಂಜಾರುಗಿರಿ ಕುಂಜರಹ ಪಂಡ ಸಂಸ್ಕೃತೊಡು ಆನೆ ಪಂಡದ ಅರ್ಥ. ಆನೆ ಆಕಾರದ ಬಂಡದ ಮಿತ್ತು ಉಪ್ಪುನ ದುರ್ಗ ಪರಮೇಶ್ವರಿ ದೇವಸ್ಥಾನೋಡಾತ್ರ ಈ ಪುದರ್ ಬೈದು. ಮೂಡಬಿದ್ರೆ ಜೈನ ಕಾಶಿ ಪಂಡದು ಪುದರ್ ಪೋತಿನ ಮೂಡಬಿದ್ರೆನು ವೇಣುಪುರ ಪಂಡದು ಪಿರಾಕಡ್ದು ಲೆತ್ತೊಂದುತ್ತೇರು. ವೇಣು ಪಂಡ ಸಂಸ್ಕೃತೊಡು ಬೆದರು ಪಂಡದ ಅರ್ಥ. ಆ ಕಾಲೊಡು ಬೆದರ್ದ ಪುಂಡೆಲ್ನ ರಾಶಿಗಾದೆ ಈ ಜಾಗ ಪುದರ್ ಪೋದಿತ್ತನು. ತುಳುವೆರು ಇತ್ತೆಲ ಬೆದ್ರ ಪಂಡದೇ ಲೆಪ್ಪುವೆ. ಪೆರ್ಡೂರು ಉಡುಪಿಡ್ದು 20 ಕಿಲೋಮೀಟರ್ ದೂರೊಡು ಉಪ್ಪುನ ಪೆರ್ಡೂರು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನ ಉಪ್ಪುನ ಪುಣ್ಯಕ್ಷೇತ್ರ. ಪಿಲಿಬೊಕ್ಕ ಪೆತ್ತ ಸ್ನೇಹೊಡು ಇತ್ತಿನ ಪುಣ್ಯಭೂಮಿ ನಮ್ಮ ಪೆರ್ಡೂರು. ಮೇಯರೆ ಪೋತಿನ ಪೆತ್ತ ಕಿದೆಕ ಬರಂದಿನವೆನು ತೂದು ನಾಡೊಂದು ಬತ್ತಿನ ಯಜಮಾನೆ ತನ್ನ ಕಪಿಲ ಪೆತ್ತ ಪುಂಚೊಗು ಪೇರಾಭಿಷೇಕ ಮಲ್ತೊಂದು ಇತ್ತಿನವೆನು ತುಯಿ. ಕುಶಿಟ್ ಪೇರುಂಡು ಪಂಡದು ಬೊಬ್ಬೆ ಪಾಡದು ಜನ ಸೇರಾಯಿ. ಪುಂಚ ಇತ್ತಿನ ಜಾಗೊಡೆ ಅನಂತ ಸ್ವಾಮಿನ ಪ್ರತಿಷ್ಠೆ ಮಲ್ತದು ಪೇರುಂಡು ಪಣ್ಪಿನ ಶಬ್ದನೆ ಪೆರ್ಡೂರು ಆದು ಇನಿ ಪ್ರಸಿದ್ಧ ಆತುಂಡು. ಕಾರ್ಕಳ ಪಶ್ಚಿಮ ಘಟ್ಟದ ಮುದೆಳ್ಳು ಉಪ್ಪುನ ಊರು. ಈ ಊರು ಸುಮಾರು ಶತಮಾನದ ಪಿರವು ಜೈನ ಅರಸರ್ನ ಆಳ್ವಿಕೆದ ಕಾಲೊಡು ಪಾಂಡ್ಯನಗರಿ ಪಂಡದು ಪ್ರಸಿದ್ಧಿ ಪಡೆದಿತ್ತನು. ಕಾಲಕ್ರಮೇಣ ಮೂಲಿಪ್ಪುನ ಕರಿ ಬಂಡಲೆನ ರಾಶಿಡಾತ್ರ ಕರಿಕಲ್ಲು ಪಂಡದು ಪ್ರಸಿದ್ಧಿ ಆಂಡು. ಅವಿಡು ಬೊಕ್ಕ ತುಳುಟು ಕಾರ್ಲ ಪಂಡದು ಕನ್ನಡುಡು ಕಾರ್ಕಳ ಪಂಡದು ಬದಲಾಂಡು. ಎಲ್ಲೂರು ಗ್ರಾಮ
ಕುಂದಹೆಗಡೆ ಅರಸು ಮನೆತನದ ಬೂರಿಕೀರ್ತಿ ರಾಜನ ಆಳ್ವಿಕೆದ ಸಮಯ. ಬಾಗ್ಡರ್ನ ಜನಾಂಗದ ಪ್ರಾಯದ ಅಜ್ಜಿ ಲಾಂಬುಗರ್ಪನಗ ಉದ್ಭವಲಿಂಗಗೂ ಕತ್ತಿ ತಾಗದು ನೆತ್ತೆರೆ ಬರೆಯರೆ ಸುರುವಾಂಡು. ಪೋಡಿದು ಪೋಯಿನ ಅಜ್ಜಿ ಓಮಗ ಎಲ್ಲೂ ಪಂಡದು ಬೊಬ್ಬೆ ಪಾಡ್ದು ಲೆತ್ತೇರು. ವಿಷಯ ತೆರಿನ ಅರಸು ಪರಿವಾರದಗಳು ಏತು ಪ್ರಾರ್ಥನೆ ಮಲ್ತಿಂಡಲ ನೆತ್ತೆರು ಬರ್ಪುನ ಉಂತುಜಿ. ಕಡೆಕ್ ಗುರುಕುಲ್ನ ಆದೇಶದಂಚ ಬೊಂಡನು ಅಭಿಷೇಕ ಮಲ್ತಿ ಬೊಕ್ಕ ನೆತ್ತೆರು ಬರ್ಪಿನ ಉಂತುಂಡು. ಲಿಂಗರೂಪುಡು ವಿಶ್ವನಾಥ ಸ್ವಾಮಿ ಪ್ರತಿಷ್ಠೆ ಆದು ಎಲ್ಲೂರು ಕ್ಷೇತ್ರ ಪ್ರಸಿದ್ಧಿ ಆಂಡು. ಇನಿಕಲ ಎಲ್ಲೂರುಡು ಬೊಂಡದ ಅಭಿಷೇಕದ ಪರಕೆನೆ ಚಾಲ್ತಿಡು ಉಂಡು. ಎಲ್ಲೂ ಪಂಪಿನ ಲೆಪ್ಪುಗೆ ಸ್ವಾಮಿ ದರ್ಶನ ಕೊರಿನೇಟಾತ್ರ ಎಲ್ಲೂರು ಪುದರೆ ಊರುಗು ಬತ್ತುಂಡು. ಬ್ರಹ್ಮಾವರ ಉಡುಪಿ ಜಿಲ್ಲೆಡ್ದು ಉತ್ತರ ದಿಕ್ಕಿಗೆ ಉಪ್ಪುನ ತಾಲೂಕು. ದುಂಬು ರಾಜ್ಯರು ಬ್ರಾಹ್ಮಣರಿಗೆ ಉಂಬಳಿಯಾದ ಕೊರ್ತಿನ ಪ್ಯಾಂಟೆ ಉಂದು. ಅಂಚಾದು ಬ್ರಾಹ್ಮಣರ್ನ ಊರು ಚಾಲ್ತಿಡು ಬ್ರಹ್ಮಾವರ ಪಂಡದು ಆತನು. ಅಜಪುರ ಪಂಡದು ಕುಡೊಂಜಿ ಪುದರ್ಲಾ ಉಂಡು. ಪೆರ್ಣಂಕಿಲ ಉಡುಪಿಡ್ದು ಸುಮಾರು 22 ಕಿಲೋಮೀಟರ್ ದೂರಡು ಉಪ್ಪುನ ಈ ಗ್ರಾಮದ ವಿಶೇಷ ಪಂಡ ಉದ್ಭವ ಗಣಪತಿ ದೇವಸ್ಥಾನ. ಅವಲ ಖಂಡದ ಮಧ್ಯಡು ಉದ್ಭವ ಆಯಿನ ಗಣಪತಿ ಕ್ಷೇತ್ರ. ಈ ಗಣಪತಿ ಕ್ಷೇತ್ರದ ಮುಖಾಂತರನೇ ಈ ಗ್ರಾಮಗೂ ಪುದರುವತ್ತನು. ದುಂಬತ್ತ ಪೆರ್ಣ ಪಂಪಿನಾಯೇ ಕಂಡದಪ್ಪನಗ ನಾವೇರಿಗೂ ತಾಗದು ಗಣಪತಿ ಮೂರ್ತಿ ತೋಜಿದು ಬತ್ತನು. ಅಂಚ ಪೆರ್ಣನ ಅಂಕಿಲ ಪಂಡ ನಾವೇರಿಡು ಗಣಪತಿ ಉದ್ಭವ ಆಯ್ನೇಡಾತ್ರ ಪೆರ್ಣಂಕಿಲ ಪಂಡದು ಊರುಗೂ ಪುದರುವತ್ತನು. ಪೆರ್ಣಂಕಿಲದ ಅಪ್ಪದ ಸೇವೆ ಇನಿಕಲ ಪುಗರ್ತೆ ಪಡೆದುಂಡು. ಬಂದುಲೆ ತುಳು ಮಣ್ಣದ ಊರುಲೆನ ಪುದರ್ದ ಪಿರವು ಇತ್ತಿನ ಕತೆತ ಬಗ್ಗೆ ಇನಿ ನಮ್ಮ ತೆರೆಯೊಂದ. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ. ಅಂಚೆನೆ ನಿಗಲ ಊರ್ದ ಪುದರ್ದ ಪಿರವು ಇತ್ತಿನ ಕತೆಕಲೇನು ಕಮೆಂಟ್ ತೆರಿಪಾಲೆ ಸೊಲ್ಮೆಲು ಬಂದುಲೆ.